ವೀಕ್ಷಕ ಬಂಧುಳೆ ತಾರಬರಿತ ಜುಮಾದಿನ ಕತೆ ಕೆನ್ನಗಮ್ಮೆ ಇರ್ಮೆನಾಪುಂಡು ಬರೀ ಅದ್ಭುತವಾಗಿ ನನ್ನ ಚಿತ್ತನ ಕತೆ. ಸಾರಮನ್ಯ ದೈವಳು ಮಾವೇರಿ ಗಂಗೆ ಮೀಯರೆ ಬತ್ತೀರ, ಮಾವೇರಿ ಗಂಗೆ ಬಂಡದಾದ ಕಡಲ ಮೀಯರೆ ಬರ್ಪೇರು. ಕಡಲ ಮೀಯರೆ ಬತ್ತನ ಚಿತ್ತನ ಪೊರ್ತುಡು ಅರಸುಲು ಒಕ್ಕ ಪರಿವಾರ ಶಕ್ತಿಲಿಡು ಪ್ರಧಾನ ಸ್ಥಾನುಡಿಪ್ಪುನು ಜುಮಾದಿ ಜುಮಾದಿ ಬಂಟೆ ಜಾರಂದಾಯ ಬಂಟೆ ಒಕ್ಕ ಬಾಕಿ ಶಕ್ತಿಲು ಒಟ್ಟಿಗೆ ಬರ್ಪೇರು. ಐತೊಟ್ಟಿಗೆ ಪಿಲ್ಚಂಡಿ ಬಾರಿ ಚಾತುರ್ ಪುಡಿಪ್ಪೇರು. ಅಕ್ಕುಲು ಬತ್ತಿನಂಚಿತ್ತನ ಪೊರ್ತುಡು ಗಟ್ಟೊಗೊಂಜಿ ಕಾರು ಕಡಲುಗೊಂಜಿ ಕಾರು ಕೊರ್ದು ಬಬ್ಬರಿಯ ಉಂತುದಿಪ್ಪೇರು ಪಣಪನ ಕತೆ ಕೇಳುವ ಅವಳು ಬಬ್ಬರಿನೊಟ್ಟಿಗೆ ಪೊರಂಬಾಟ ಅದು ಬಬ್ಬು ಸ್ವಾಮಿ ಅವಳು ತನ್ನ ಕಾರಣಿಕವನ್ನು ತೊಚ್ಪಾದು ಜುಮಾದಿ ಬಂಟೆ ಜಾರಂದಾಯ ಬಂಟೆ ದುಂಬ ಬರ್ಪೇರು. ಅವಳು ಬಬ್ಬುಗೊಂಜಿ ಪಾತೆರೆ ಕೊರ್ಪೇರು ನಿಕ್ಕ ದಾದ ಬೋಡು ಕೇನ್ಲ ಅಂದ ಪಣಪೇರು. ಆಂಡ ಬಬ್ಬು ಯಾನ ಬೋಡಾನಗ ಕೇಣವೆ ಉಳ್ಳಾಯ ಅಂದ ಪಂಡದು ದುಂಬ ಬರ್ಪೇರು. ದುಂಬತ್ತ ಬನ್ನಗ ಅಕ್ಲಿಗೆ ತೋಜುನು ಎಂಕುಲು ಕೊನೆ ಊರಿಯರೆ ಬೋಡಾಪನಂಚತ್ತನ ಜಾಗೆ ಬೋಡು ಅಪಗ ಕೂಳೂರುದ ರುಯಿತ ಕಡಪುಡು ತನ್ನ ಕಾರ್ಣಿಕನು ತೊಜಿಪಾಯಿನಂಚತ್ತನ ಜಾರಂದಾಯಿ ತೂಕೂರ ಗುತ್ತುಗು ಬತ್ತದು ತಾನು ಕೊನೆ ಊರುವೇರೆ. ತೂಕೂರ ಗುತ್ತುಡು ಕೊನೆ ಊರುದು ಕರೆಪಿ ಕಂಜಿಗೆ ಅರೆಪಿ ಬಾಲೆಗೆ ಮಾಯದ ಬಾರ ಪಾರ್ದು ಕುಂಜಂದಾಳ್ವೇರನ ಮೆಚ್ಚಿಸಾದು ಅವಳು ತಾನು ಸ್ಥಾನಮಾನನು ಪಡೆಪಿನಿ ಮಾತ್ರ ತಂದೆ ತೂಕೂರ ಗುತ್ತ ಕೌಡೂರ ಕೋಟೆ ಸ್ಥಾನಡು ಕುತ್ತಿಗರ್ಪಾದು ಕುಲನಿಗೆ ಪಾದು ಚಂಕೊಡು ಕಟ್ಟದು ಚೌಲೊಡು ಬೇಪಾದು ಸಾನುಂಗರ ಮನೆ ಪಡೆಪೇರು. ಅವಳು ತೂಕೂರ ಗುತ್ತು ಮಿಗಿಲಾಯಿ ಗುತ್ತು ಒಂದು ಪಣಪಾವೆ ಅಲ್ತರದು ದುಂಬತ್ತ ಜುಮಾದಿ ಬಂಟೆ ಬರಪ್ಪನ ಪೊರ್ತುಡು ಅಕ್ಲಿಗೆ ತೋಜು ನಂಚಿತ್ತನ ಜಾಗೆ ಕಡೆಂಬಿಸಾನ. ಈ ಕಡೆಂಬಿಸಾನ ಎಂಕಾವು ಪಣದು ಜುಮಾದಿ ಐಸಿರಡು ಬಲತಕಾರ ದಿವಡೊಂದು ಎನ್ನಿನಗ ನಾನು ದುಂಬತ್ತ ಪೋಂಡ ನಲ್ಲಾತ ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ಎಂಕ ಬೋಡಾಪುನಂಚೆತ್ತಿನ ಕೊನೆ ಊರಿಯರೆ ಬೋಡಾಪನ ಸಾನ್ನಿಧ್ಯ ತಿಕ್ಕು ಪಣಪುನವೇನು ಎನ್ನಿದು ಜುಮಾದಿ ದುಂಬರ್ಪೇರು. ಜುಮಾದಿ ದುಂಬ ಬತ್ತಿ ಬೆಟ್ಟಿಗೆ ಅವಳು ಬಬ್ಬು ಒಂಜಿ ಗೊಬ್ಬೇರು ದಾದಂದ ಕೇಂಡ ಜುಮಾದಿ ಕೊರ್ತಿನ ಪಾತೆರ ಉಂಡು ಐ ತೊಟ್ಟಿಗೆ ಎಂಕ ಬೋಡ ಐನಂಚೆತ್ತನ ಜಾಗೆಲ ಉಂಡು ಆತನೇಟ ಬಬ್ಬು ಪಂಡದಿಪ್ಪೇರು ಇರೆಗೆ ಸಾನುಂಗರಮಣದಂಡ ಉಳ್ಳಾಯ ಎಂಕ ಕೋಟ್ಯ ಮಾಡ ಇರೆಗೆ ಬೊಳ್ಳಿ ಬಂಗಾರದಂಡ ಉಳ್ಳಾಯ ಎಂಕ ಕಂಚಿ ಕಡ ಮುಟ್ಟು ಒಂದು ಪಂಡನಂಚೆತ್ತನ ಕಟ್ಟಿತ್ತಂದಾಂಡ್ಲ ಎಂಕಲ ಒಂಜಿ ಗುತ್ತು ಬೋಡು ಪಣಪನಂಚೆತ್ತನ ಎಂಕಲ ಒಂಜಿ ಸಾನ ಬೋಡು ಪಣಪನಂಚೆತ್ತಿನ ಒಂಜಿ ಆಸೆ ಬಬ್ಬುಗಾಪುಂಡು ಕಡೆಂಬಿ ಸಾನುಡು ಪೋದು ತುಂಗನಂದ ಉಜ್ಜಲ್ಡ್ ಬಬ್ಬು ಕೊನೆ ಊರುವೇರು. ಈತಾನಗ ದುಂಬ ಬತ್ತಿನಂಚೆತ್ತನ ಜುಮಾದಿ ತಾರಬರಿತ ಸ್ಥಾನಗೂ ಬರ್ಪೇರು. ಅವು ಶುಂಠಿ ಬೊಟ್ಟು ಜನನ ಆ ಕೋಟೆದ ಕುಕ್ಕು ತಾರಬರಿತ ಸ್ಥಾನ ಅಂದ ಆ ಕಾಲಡು ಪುದರೆ ಮೂಲು ತಾರು ಇತ್ತಿನೆಟ್ಟವರ ನೀರು ಪೋಪುನಂಚಿತ್ತನ ಪರಿಪುನಂಚಿತ್ತನ ತೋಡು ಆಯ್ತ ಮರ್ಗಿಲ್ದ ತಾರು ಇತ್ತಿನೆಟ್ಟ ಹತ್ರ ಪಂಡ ತಾರುಣಂಚಿತ್ತನ ಜಾಗೆ ಆಯಿ ನಡೆದ ಅವರ ಒಂದು ತಾರು ಎಂದು ಪಣಪೇರು. ಅತ್ತಂಡ ಈ ಒಂಜಿ ಪ್ರದೇಶ ನೀರೇ ನೆಗತ್ತು ಬರ್ಪುನಂಚಿತ್ತನ ಭೂಪ್ರದೇಶ ಮೂಲ ಬತ್ತದ ಜುಮಾದಿಗೆ ಭಾರಿ ಸಂತೋಷ ಆಪುಂಡು ಮೂಲ ಕೊನೆ ಊರಿಯರ ತಯಾರಾದ ಒರುವರೆಯಾನ ಕಡಿಮೆ ಸಾನುಡ್ಲ ಕೊನೆ ಊರೋಡ ಪಿರ ತಿರ್ಗದವನಗ ಬಬ್ಬು ಕುಲ್ದು ಕಿಸ್ಕ ತಿಳಿಪೇರಿಗೆ ದಾನೆ ಬಬ್ಬು ಕಂಡುಗೊಬ್ಬಿಯನ ಕಪಟ ಮಲ್ತನ ಅಂದು ಕೇಳುವೆಗೆ ಜುಮಾದಿ ಅಪ್ಪಗ ಬಬ್ಬು ಪಣ್ಪೆಗೆ ಇಜ್ಜಿ ಉಳ್ಳಾಯ ಕಂಡು ಕಪಟದ ಕಳುಗೊಬ್ಬು ದಾಲಜ್ಜಿ ಇರೆಗೆ ಬೋಡ ಅಪನಾತು ತುಳುನಾಡು ಏತೋ ಜಾಗೆ ಸಾನ್ನಿಧ್ಯಳುಳ್ಳ ಒಂದೊಂಜಿ ಎಂಕ ಸಾನ್ನಿಧ್ಯ ಎಂಕಿಪ್ಪಡು ಪಣದ ಪನ್ನಗ ಆವಡು ಪಣದ ಕಡೆಂಬಿ ಸಾನು ಜುಮಾದಿ ಅನುಗ್ರಹ ಮಲ್ಪೇರು. ಊರು ಪೂರ ಕೋರ್ದಬ್ಬು ಕೊಟ್ಟಿ ಅಂದ ಬಂಡೆರಲ್ಲ ಕೋರ್ದಬ್ಬುಗು ಸಾನ ಇತ್ತಂದಂಡ ಅವು ಕಡೆಂಬಿ ಸಾನ ಅನುಗ್ರಹ ಮಲ್ತಿನ ದೈವ ಎತ್ತಂದಂಡ ಅವು ತಾರಬರಿತ ಜುಮಾದಿ ಎಂದು ಅವು ನುಡಿಕಟ್ಟು ಚರಿತ್ರೆಡು ಬತ್ತನಂಚೆತ್ತನ ಕತೆಕುಲು ಪುರಾಣುಡು ಬತ್ತನಂಚೆತ್ತನ ಕತೆ ಎಂಚೊಪ್ಪುಂಡು ಅಂಚಿನ ದೈವಾರಾಧನೆ ಸಂದಿಡು ಬತ್ತನಂಚೆತ್ತನ ಕತೆ ಅಂಚೆ ತಾರಬರಿತ ಸ್ಥಾನಗೂ ಜುಮಾದಿ ಬಂಟೆ ಬರ್ಪೇರು. ಮೂಲು ತಾನು ಕೊನೆ ಊರುವೇರು. ಅವಳು ಕೊನೆ ಊರಿನಂಚೆತ್ತನ ಕಾಲುಡು ಅಕ್ಲಿಗೆ 5 ಗ್ರಾಮ ಒಂಜಿ ಮಾಗನಿನ ಒಟ್ಟುಪಾಡದು ಅಧಿಕಾರನ ಪಡೆಪೇರು. ಅಪಗ ನೂದು ಮುಡಿಯರಿತ ಪಟ್ಟದಾರಿ ಎಂದು ಜುಮಾದಿಗೆ ಆ ಕಾಲುಡು ಪುಗರ್ತೆತ್ತಂಡು ಆ ಕಾಲುಡು 14 ಜಾಗೆಲೆಡು ತಿದ್ದೆ ಕಂಬಲ ಒಂಜಿ ಗುತ್ತಾದು ಇಪ್ಪುಂಡು ತಿದ್ದೆ ಕಂಬಲ ಗುತ್ತುದ ಮಂಜೊಟ್ಟಿ ಮಾರ್ಲೆರು ಬಾರಿ ವಿಶೇಷವಾದ ಮೂಲು ಧರ್ಮನು ನೆಗಪಾವೇರು. ಈ ಸಾನ್ನಿಧ್ಯದ ವಿಶೇಷವಾದ ಅಭಿವೃದ್ಧಿ ಕಾರ್ಯನಾರು ನಡಪಾವೇರು. ಆ ಮೂಲೋಡು ಎಂಚೆತ್ತನಂದು ಕೆನ್ನಗ ಮೂಲು ಏರಿಪ್ಪಿ ಕೊಡಿ ಒಯ್ಪಿ ಬಂಡಿ ಪಡೆವಡು ಪಣದು ಅಪ್ಪನೆ ಕೊರ್ಪನಿ ಮಾತ್ರ ತಂದೆ ಆ ಪೊರ್ತುಡು ಪಂಪೆ ಅವಳು ಚಂಕೊಡು ಕಟ್ಟದ ಚೌಲೋಡು ಬೇಪಾದ ಸಾನಂಗರಮನೆ ಮಲ್ತದಾಯಿ ಬೊಕ್ಕ ಮಂಜೊಟ್ಟಿ ಮಾರ್ಲೆರಡ ಒಂಜಿ ದಿನ ಜುಮಾದಿ ಪಣಪೆ ಎಂಕ ಪಾಪೆ ಬಂಡಿ ಬೋಡು ಒಂದು ಪಣಪೆ ಬಂಡಿದ ಮಿತ್ತು ಎನ್ನ ರಾವತೆ
ರಾವತನ ಮಿತ್ತಿ ಅನ್ನ ಮಾಯದ ಸವಾರಿ ಆವಡನ್ನು ಪಡ್ಪೇರು ಪಂಡಿನಾಲ ಈ ದೊಂಡೆಡಾವಡಂದಂಡ ಒತ್ತೊನ್ನಂಚೆತ್ತನ ಮಂಜೊಟ್ಟಿ ಮಾರ್ಲಿರು ಖಾಲಿ ಪಾಪೆ ಬಂಡಿ ಮಾತ್ರ ಮಲ್ಪುನತ್ತು ಜುಮಾದಿಗೆ ಬೋಡಾಪುನಂಚೆತ್ತನ ಪಂಜಿದ ಬಂಡಿ ಬಂಟಗೆ ಬೋಡಾಪುನಂಚೆತ್ತನ ಕುದುರೆದ ಬಂಡಿ ಅವಿನ ಪೂರ ತಯಾರು ಮಲ್ಪೇರು ಜುಮಾದಿಗೆ ಬಂಡಿದ ಬಲಿ ಮೆಚ್ಚಿನ ಆ ಕಾಲುಡು ಒಪ್ಪಿತು ಕೊರ್ಪೇರು ಉಂದೇನ ನೆಂಪುದೀನಂಚೆತ್ತನ ಜುಮಾದಿ ಪಾಪೆ ಬಂಡಿನ ಕಂಡೋಗು ಜಪುಡವನಂಚೆತ್ತನ ಪೊರ್ತುಡು ತಿದ್ಯ ಕಂಬುಲೋಗು ಜಪುಡವನಂಚೆತ್ತನ ಪೊರ್ತುಡು ತಾರೈನ ಪತ್ತದ ಅನುಕೊರ್ಪುನಂಚೆತ್ತನ ಕ್ರಮಂಡು ಕೋಡೆಗೆ ಮಂಜೊಟ್ಟಿ ಮಾರ್ಲಿರು ಮಲ್ತನಂಚೆತ್ತನ ಧರ್ಮದ ಫಲ ಮಲ್ಲೆ ಆ ಧರ್ಮನು ಇನಿಯತ್ತು ಎಲ್ಲೆತ್ತು ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟುಗಲ ಯನ್ ನೆಗತು ತೋಜಾವೆ ಯನ್ ಒರ್ತು ಕಟ್ಟದ ಕಾತೊನುವೆ ಪಣಪುನ ಅಪ್ಪನೆ ಕೊರ್ಪನ ಕ್ರಮ ಉಂಡು ಅಂಚಿತ್ತಿನ ಈ ತಾರಭರಿತ ಬಂಡಿನ ಬಾರಿ ಅದ್ಭುತವಾದ ನಡಪಾವೇರಿ ಆ ಕಾಲುಡು ಮಂಜೊಟ್ಟಿ ಮಾರ್ಲಿರಿ ದೈವಡ ಅರಿಕೆ ಮಲ್ಪೇರಿ ಎನ್ನ ಚಾವಡಿಡು ನಿರಂತರವಾದ ಧರ್ಮ ಆವಡು ಪಣಪನ ಆಸೆ ಅಂಚಿತ್ತಿನ ಆಸೆಯನ್ನು ಕೋಡಿಯತ್ತವಡು ಬನ್ನಗ ಎಂಕ ಬರ್ಪುನಲ್ ಕಜ್ಜಿ ಎನ್ನ ಬಂಟನ ಕಡಪುಡುವೆ ಎಂದು ಜುಮಾದಿ ಅಪ್ಪನೆ ಕೊಡ್ತೇರಿ ಬಂಟನ ಕಡಪುಡ್ನಂದವು ನನ್ನ ಮಿತ್ತಿಗೆ ತಿದ್ದೆ ಕಂಬಲದ ಜುಮಾದಿ ಬಂಟನ ಚಾವಡಿ ಬಂಟನ ಅಧಿಕಾರದ ಚಾವಡಿ ಆವಡು ಎಂದು ಜುಮಾದಿ ಪಣ್ಪೇರಿ ಜುಮಾದಿನ ಅಪ್ಪನೆದು ತಂದು ಬಂಟೆ ಮಾಮಲ್ಲ ಕಟ್ಟು ನುರ್ಕುಡು ಆ ಕಂಬಳದ ಕಂಡಗು ಜತ್ತಿನವರೆ ಮುಟ್ಟು ಆ ಸಾಮಾನ್ಯ ಆದಿತ್ತಂಡ ಕಂಬಳದ ಕಂಡಗು ಕಾರದೀನ ಇರ್ದು ಬೊಕ್ಕೋ ಗೆಂದ ಗಿಡಿತ ಒರುವಾದೆ ಬಂಟೆ ತಿದ್ದೆ ಕಂಬಳಗ ಬರ್ಪುನಂಚಿತ್ತನ ಪುರ್ಲೆ ಬಾರಿ ಅದ್ಭುತ ಆಯನ ಪತೊಂಡ್ರೆ ಏರೆರ್ದಲ ಸಾಧ್ಯತೆ ಇಚ್ಚಿ ಆತ ನುರ್ಕುಡು ಬತ್ತದು ತಿದ್ಯ ಕಂಬಳ ಗುತ್ತುದ ಆ ಜಾಲದ ಮುಟ್ಟುನು ಏರ್ನಂಚಿತ್ತನ ಪೊರ್ತುಡು ಮೂಜಿ ಸುತ್ತು ತುಳಸಿ ಕಟ್ಟೆಗೆ ತಿರ್ಗುನಂಚಿತ್ತಿನ ಆ ತಿರ್ಗಾಟಿಗೆ ಚಾವಡಿದ ಮುಟ್ಟುನು ಬಡತುನಂಚಿತ್ತಿನ ಐಸಿರ ಅವು ಕಣ್ಣಿಗೆ ರಾಮ್ಯಾದು ತೋಜು ನಲ್ಕ ತೋಜುಂಡು ಅಂಚೆ ಚಾವಡಿಗೆ ಪೊಗ್ಗುದು ಮಾತೆರೆಲ್ನ ತೂದು ತಾನು ಅಲವುದ ಕರ್ಸೆಲೆಡೆ ಗಡಿಪಾರ್ದು ತಿದ್ಯ ಕಂಬಳದ ಗಡಿ ಅವು ಶಾಶ್ವತ ಗಡಿ ಪಣಪುನವೇನು ನೆಗತು ತೊಚ್ಪಾದು ಕೈ ಬಾಸೆಡು ತನ್ನ ಪೊಟ್ಟ ಬಾಸೆಡು ಇಡೀ ಕುಟುಂಬನು ತರ್ಕದು ತಾನು ಅಭಯ ಕೊರ್ಪೆ ಆ ಅಭಯದ ಒಂಜಿ ಬಂಟೆ ತೀರ ಬತ್ತದು ಜುಮಾದಿಡ ಅನುದೆ ತಂದು ಜುಮಾದಿ ಬಂಟೆ ಸಾರಥ್ಯುಡು ರಾಜ್ಯವನ್ನು ಕಟ್ಟಿವೆ ಆನಿದ ಕಾಲೊಡೊಂಜಿ ಬಾರಿ ಪೊರ್ಲುದ ಕತೆ ಉಂಡು ಅವು ದಾದಂದು ಕೇನ್ನಗ ಪಾಲೆದ ಮುಗಟ್ಟು ಜುಮಾದಿಗೆ ನೇಮ ಆವದಿಪ್ಪುಂಡು ಪಾಲೆದ ಮುಗಟ್ಟು ಜುಮಾದಿಗೆ ನೇಮ ಅನಗ ರಾಜ್ಯನು ಸೇರ್ಪಾದೆ ಪಣಪೇರು ಎಂಕ್ ಪಾಲೆದ ಮುಗದೆಪ್ಪುಡು ಬುಳ್ಳಿನ ಮುಗ ಆವುಡು ಅಪಗ ತೀರ್ಥಕರತ ಪನವೆತ್ತೊಳಿಗೆ ನಾಡಾರಸು ಮಲ್ಪೊಡು ಮಿತ್ತ ಕರ್ತ ಪನವೆತ್ತೊಳಿಗೆ ಮಂಜು ಪೂಜಾರಿ ಮಲ್ಪೊಡು ಒಂದು ಪಣಪೇರು ಮೂಲ ಮಂಜು ಪೂಜಾರಿ ಪಣಪುನಾರ್ಲ ಎಂಚ ಗುತ್ತು ಬಾರಿಕೆಗೆಂಚ ಪ್ರಧಾನ ಸ್ಥಾನ ಉಂಡ ಮಂಜು ಪೂಜಾರಿ ಮೂಲತವಾದ ದೈವ ಜುಮಾದಿನ ಪೂಪೂಜನೆ ಕರೆಪುನಾರು ದೈವದ ಮೂಲ ಚಾವಡಿ ಅವಲ್ಲ ಉಂಡು ಭಂಡಾರದಿಲ್ಲಿಪ್ಪುನು ಮಂಜು ಪೂಜಾರಿ ಪುರಂಚತ್ ನೆಲೆಟ್ಟು ಅಂಚಿತ್ತಿನ ಜಾಗೆಡು ಅವಳು ದೈವದ ಸಾನ್ನಿಧ್ಯ ಉಂಡು ಅಂಚಿತ್ತಿನ ಮಂಜು ಪೂಜಾರಿ ಅಪ್ಪನ ಕೊರ್ಪೆ ಮಿತ್ತ ಕರೆದ ಪಣವ ಎತ್ತೊಳಿಗೆ ಮಂಜು ಪೂಜಾರಿ ಮಲ್ಪೊಡು ಮಂಡದು ಅಂಚ ಈ ಪಣವ ಎತ್ತೊಳಿಗೆ ಹಾಕೊಂಡು ಪಣವ ಎತ್ತೊಳಿಗೆ ಆಯ್ಬೊಕ್ಕ ಮುಗತ್ತ ಬೇಲೆ ಬೆನೊಡತ್ತ ಏರು ಬೆನ್ಪುನಿ ಕೆನಗ ಬೀರುವ ಆಚಾರ್ಯರ ಮಗೆ ಬಿರ್ಮಣಾಚಾರಿ ಉಳ್ಳೆ ಅರೆಗ ಒಂಜಿ ಓಲೆಮಾನಿ ಬುಡೋಡು ಪನ್ನಗ ಓಲೆಮಾನಿ ನಾಡಾರಸು ಬಿಡ್ಪೇರು ಐಡ್ದು ಒಕ್ಕೋ ಒಂದೇನು ಓಲೆಮಾನಿ ಬುಡ್ದು ಆಚಾರ್ಯರು ಬತ್ತಿನಂದು ಬೆನ್ಪುನಿ ಓಲು ಮುಗತ್ತ ಬೇಲೆ ಬೆನ್ಪುನಿ ಓಲು ಬೆನೊಡುಂದಂಡ ಆಯ್ಕೆ ಸರಿಯಾಯಿನ ಜಾಗೆನೆ ತಿದ್ಯ ಕಂಬಳದ ಜಾಗೆ ಆ ತಿದ್ಯ ಕಂಬಳಡೆ ಕೊಟ್ಯ ಕಟ್ಟೋಡು ಕೊಟ್ಯ ಕಟ್ಟದ ಮುಗತ ಬೇಲೆ ಬೆನೊಡು ಒಂದು ಪಣ್ಪೇರು ಅಂಚ ತಿದ್ಯ ಕಂಬಳಡು ಕೊಟ್ಯ ಕಟ್ಟುವೆರು ಅವೇನು ಕಾಪುನೇರು ಬೊಳ್ಳಿದ ಆತು ಸೊತ್ತುಳುಲ್ಲ ಒಂದೇನು ಕಾಪುನೇರು ಕಾಪುಡು ನನಗೆ ಜನ ಮಲ್ಪೊಡ್ಚ ಬೊರ್ಚಿ ಎಂದು ಆ ಪೊರ್ತುಡು ತಿದ್ಯ ಕಂಬಳದ ಕುಟುಂಬವು ನೇಲಿಯ ಸಂಕಟ ಬಾಡುವೆರು ಮಾತೆರೆಗಿಲ್ಲ ಮೇಟ್ ನೇಲಿಯ ಸಂಕಟ ಬರ್ಕೊಂಡು ಮುಗತ್ತ ಬೇಲೆ ಆಯಿ ಬಿಟ್ಟಿಗೆ ನೇಲೆ ಸಂಕಟ ಗುಣ ಆಪುಂಡು ನೇಲೆ ಸಂಕಟ ಆಯ್ನಕುಡು ಜಪ್ಪೆರೆಜ್ಜಿ ಅಂತ ಲೆಕ್ಕ ಅಂಚ ಮುಗತ್ತ ಬೇಲೆ ನಾಟದ ಆಪುಂಡು ಅವೇನು ದೈವಗೂ ಕೊರಡು ಪಂಡದು ಒಂದುವೇ ತಾರಭರಿತ ಸ್ಥಾನಡು ಪಂಬದೆರಿನ ಎಚ್ಚಿಡು ನೇಮಡು ಬತ್ತನಂಚಿತ್ತನ ಜುಮಾದಿಗೆ ರಾಜ್ಯ ಸೇರ್ದು ಮುಗನು ಒಪ್ಪಿಯವೇರು ಮುಗನು ಒಪ್ಪಿಯವನಂಚಿತ್ತನ ಪೊರ್ತುಡು ಜುಮಾದಿ ಒರುವರ ಕಿಸುಕ್ಕ ತೆಲುಪೆ ಎನ್ನ ತೆಲಿಕೆಡು ರಡ್ಡರ್ಥ ಉಂಡು ಒಂಜಿ ಎಡ್ಡೆಲ ಉಂಡು ಒಂಜಿ ಹಾಳಲ ಉಂಡು ಎಡ್ಡೆಂತಿನಕಲಿಗೆ ಎನ್ನ ಮುಂಡೊಡಿಪ್ಪುನಂಚುತ್ತನ ಕೆಂಪುದ ಬೊಟ್ಟು ಅವು ದೃಷ್ಟಿ ಬೊಟ್ಟು ಎನ್ನ ಮುಂಡೊಡಿಪ್ಪುನಂಚುತ್ತನ ಕಪ್ಪುದ ಬೊಟ್ಟು ಅವು ಕೊಟ್ಟ ಬೊಟ್ಟು ಒಂದು ಪಣಪೆ ಅಪಗ ತಾದ ಸಂಗತಿ
ಮುಗತ ಬೇಲೆ ಬೆಂದಿನಂಚಿತ್ತನ ಆಚಾರ್ಯನ್ಲೆತ್ತೆ ಕೇಣುವೆ ಬಿರ್ಮನಾಚಾರ್ಯೆ ಎನ್ನ ಮುಗತ ಬೇಲಿಡ್ದಾಲ ಅಳೆಪು ತಲೆಪು ಮಲ್ದನ ಅಂದು ಕೇಣುವೇರು ಅಪಗ ಅಳೆಪುಲೆಜ್ಜಿ ತಲೆಪುಲೆಜ್ಜಿ ಪಂಡಿ ಬೇಲೆ ಪಾಡಿನುಪ್ಪು ಅಂದು ಬಣ್ಪೇರು ಮುಗೋನು ಒಪ್ಪಿತೋನಡು ಬನ್ಪೇರು ಆಂಡು ಯಾನು ಮುಗೋನು ಒಪ್ಪಿತೋನುವೆ ಎನ್ನ ಕಂಬಳದ ಕಟ್ಟಪ್ಪುನಿ ಕಡಪೊತ್ತ ಅಪಗ ಯಾನು ತೂವಣುವೆ ಅಂದು ಬಣ್ಪೇರು ಕಂಬಳದ ಕಟ್ಟಪ್ಪುನಿ ಕಡಪುನಂಚತ್ತನ ಸಂದರ್ಭಡು ಒಳಿಯನೂರೆ ಕಾರುವೇರು ಕರಿಯನೂರೆ ಸೀಗುವೆರು ಈತಾನಗ ಆರ್ನ ಅಪ್ಪೆ ಮೇರಿನ ತರ್ಕೊಂದು ಬತ್ತದು ಜುಮಾದಿನ ಕಠಿನೇಮದ ಪಾದ ಮೂಲೋಡು ಪಾಡದು ಬೊಟುಕಟ್ಟ ಬುಲ್ತು ನಟ್ಟುವೆರು ಸ್ವಾಮಿಯೇ ಜುಮಾದಿ ಸೊಂಟೊಡ್ದು ತೀರ್ಥ ಆನಾವತಾರ ಸೊಂಟೊಡ್ದು ಮಿತ್ತ ಪೊಣ್ಣಾವತಾರ ಬಾಯಿಡು ಮಧುಮಾಂಸ ಕೆಕ್ಕಿಲ್ಡ ರುಂಡಮಾಲೆ ಪಡೆಯೊಂದು ಬತ್ತಿನ ಜುಮಾದಿಂದಾಂಡ ನಿನ್ನ ಬಲತ ಮೆರೆಟಿಪ್ಪುನ ಅಮೃತ ದತ್ತ ಮೆರೆಟಿಪ್ಪುನ ವಿಷ ಎನ್ನ ಬಾಲ್ಯದ ಒರ್ಕಡಿ ಜೀವ ಒರ್ತುಕೊರಡು ಅಮೃತದ ಮಾಯ ಅಂದ ಪಣಪಾವಡು ಪಣದು ಬುಟುಕಟ್ಟ ಬುಲಿಪುನಗ ಜುಮಾದಿ ಕುಡರ ಮೋಕೆದ ತೆಲಿಕೆ ತೆಲ್ತದೆ ಮಂಜು ಪೂಜಾರಿಗೆ ಅಪ್ಪಣೆ ಕೊರ್ಪೆ ಕೂಚಿದ ನೀರು ಕನ್ಲ ಬಟ್ಟಲ್ದ ಕಂದ ಕನ್ಲ ಕೂಚಿದ ನೀರಿನ ಪರಪಾದು ಬಟ್ಟಲ್ದಂಗಲ್ದ ಪಡಪಾದು ಪಾಸುಡಿತ್ತಿನಂಚೆತ್ತಿನ ಆಚಾರ್ಯರನ್ನ ದಿಡ್ಕಲಕ್ಕವೇರು ಅಪ್ಪಗ ಆ ಆಚಾರ್ಯರನ್ನ ಅಪ್ಪೆ ಪಣಪೇರು ಎನ್ನ ಮಗನ ಒರ್ತು ಕೊರ್ನಕ್ಕೆ ಆ ಬೊಳ್ಳಿನ ಮುಗುಕು ಬಂಗರಿನ ನಾಲೈಯನ್ನ ಕೇಬಿತ್ತ ಓಲೆದ ಮಲ್ಪಾವೆ ಅಂದು ಪಣಪೇರು ಆ ಓಲೆದ ಆ ಬಂಗಾರದ ನಾಲೈ ಇನಿಕ್ಕಲ ಕಟಿ ವಿಷ ಮಕ್ಕಳ ತರಕೆ ಮುಗ ಕಟ್ಟನಂಡ ಆ ನಾಲೈ ಮೂಂಕುಗ ಹಾಕೊಂಡು ಆತ ಮಲ್ಲ ನಾಲಯುಂಡು ಅವಳ ಪವಿತ್ರವಾಯಿನಂಚಿತ್ತನ ಅಪರಂಜಿ ಬಂಗಾರದ ನಾಲಯವು ಆತ ಗಟ್ಟಿ ಮುಟ್ಟುದ ಆತ ಪುರ್ಲು ಬಳಿಗದ ನಾಲೈ ಆತ ಕಾರ್ಣಿಕದ ನಾಲೈ ಅಂಚಿತ್ತಿನ ಆ ಕಥೆನ ಇನಿಕ್ಕಲ ದೈವ ಜುಮಾದಿ ಮುಗಯೇರ್ದು ನೇಮಡು ಮುಗಯೇರ್ನಂಚಿತ್ತನ ಸಂದರ್ಭಡು ಅವಿನ ಸಂಧಿಯಾದ ಅವಿನ ಇನಿಕ್ಕಲ ಪಣಪುನಂಚಿತ್ತನ ಕ್ರಮ ತಾರಬರಿಟುಂಡು ಅಂಚಿತ್ತಿನ ಕಾರಣಿಕದ ತಾರಬರಿತ ಜುಮಾದಿನ ಪುಣ್ಯ ನಡೆಕ ಪೋಯಿ ಇಡೆ ಏರು ಪೂರ ಭಕ್ತಿಡು ಬತ್ತ ನಟ್ಟಿವೆರ ಅಕಲ್ನ ಅನುಗ್ರಹನ ಪರಿಪೂರ್ಣವಾದ ದೈವ ಒದಗಾದು ಕೊರ್ಪೆ ಆತ ಮಾತ್ರ ತಂದೆ ಅವಳೊಂಜಿ ದೈವ ನುಡಿ ಕೊರ್ಪುನ ಜಾಗೆ ಉಂಡು ದೈವ ಪಂಡ್ರೆಂಡು ನುಡಿಕಟ್ಟೆಗೆ ಯಾನು ಸೂರ್ಯೋದಯಗೆ ಮೋನೆಪಾರ್ದು ಸೂರ್ಯಾಸ್ತಮಾನಗು ಪಡ್ಡಾಯಿ ಕಡಲಿಗೆ ಬೆರಿಪಾರ್ದು ರಾಜ್ಯನು ದತ್ತಕ್ಕೆ ಬಲತ ದಿಡ್ಡೊಂದು ಶುಂಠಿ ಬೊಟ್ಟು ಜನನ ಕೋಟೆದ ಕುಕ್ಕು ತಾರಬರಿತ ಸ್ಥಾನುಡು ಯಾನ ಬಲತಕಾರ ಉಂಗುಷ್ಟ ಊರ್ದು ಕೊರ್ಪಿನ ನುಡಿ ಆಗ ನುಡಿ ಕೊರ್ಪನ ಜಾಗಿ ನಿಕ್ಕಲ ಮಣ್ಣುಂಡು ಆ ಜಾಗೆಡು ಕೊರ್ನಂಚಿತ ನುಡಿ ಅವು ಸುಣ್ಣದ ಬೊಟ್ಟಾದ ಫಲಿತ ಬರ್ಪುಂಡು ಅಂಚಿತ್ತಿನ ಕಾರಣಿಕದ ಪುಣ್ಯಕ್ಷೇತ್ರಗೂ ಬಲೆ ಆ ಸಾನ್ನಿಧ್ಯದ ನಡೆಕ್ಕೆ ಪೋದು ಐತ ಪೊರ್ಲುನು ಐಸಿರನು ಪುರ ತೂಕ ಬೊಕ್ಕ ಗುತ್ತು ಬಾರಿಕೆದ ಕಳ್ಳ ಪಾತೆರ ಕತೆ ಮಲ್ತದೆ ನೆತ್ತ ಕಾರ್ಣಿಕನು ನಲ್ಲಾತ ಜಗತ್ತಿಗೆ ಪಟ್ಟಗ ಸೊಲ್ಮೆ
ವೀಕ್ಷಕ ಬಂಧುಳೆ ಒಂಜಿ ಊರು ಬಾರಿ ಪೊರ್ಲುಡು ಸಂಪನ್ನ ಆವಡು ನಂಡ ದುಂಬುದ ಒಂಜಿ ಅರಸೊತ್ತಿಗೆದ ಕಾಲುಡು 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನೇರೆಂದು ಕಟ್ಟದೇರು ನೂಲು ಪಾಡ್ನಾಯರದ ಬತ್ತನ ದೋಲು ಪಾಡ್ನಾಯವರೆ ಮುಟ್ಟೊಗುಲ ಒಂಜಿ ಊರುದ ಒಂಜಿ ದೇವತಾರಾಧನೆ ದೈವಾರಾಧನೆ ಒಂದು ಬಾರಿ ಅಚ್ಚುಕಟ್ಟಡು ನಡಪ ಒಂದು ಪೊಪ್ಪನಂಚತ್ತನ ವ್ಯವಸ್ಥೆ ಆಗಿತ್ತು ಆನಿದ ಕಾಲುಡು ಆ ಗುತ್ತುದ ಬಾರಿಕೇಡು ಅತ್ತಂಡ ಗುತ್ತುಗು ಗಡಿಪತ್ತನಂಚತ್ತನ ಕ್ರಮ ಬಾಳಿಕೆಗೆ ಗಡಿಪತ್ತನಂಚತ್ತನ ಕ್ರಮ ಒಂದು ಈ ನೆಲಟಿತ್ತಂಡು ಅಂಡ ಆ ಗುತ್ತುದ ಇಲ್ಲದ ಮನೆತನದ ಮರ್ಯಾದೆ ಒರಿಪುನಂಚಿತ್ತಿನ ಜವಾಬ್ದಾರಿ ಏನ ಅಂತ ಕೇಂಡ ಪೊಣ್ಣು ಪೊಂಜನಕಲ್ಲ ಪೊಣ್ಣು ಪಂಡ ಮುತ್ತೈಸೆನೆ ಪೊಣ್ಣು ಅಂತ ಪಣಪೇರು ಅಂಚಿತ್ತಿನ ಮುತ್ತೈದೆ ಪೊಣ್ಣು ಈ ಗುತ್ತು ಬಾರಿಕೇಡು ನಡಪೊಡಾಯಿನಂಚಿತ್ತಿನ ದೈವದ ಕಜ್ಜೊಳೆಗೆ ಬಾರಿ ಪ್ರಾಮುಖ್ಯ ಆಧಾರ ಮೂಡುದು ಬರ್ಪೇರು ಅಂಚ ತಿದ್ಯಕಂಬಲ ಕುಟುಂಬ ಪಣಪುನವು ಬಾರಿ ವಿಶಾಲ ಆಯ್ನವು ತಾರಬರಿ ಕ್ಷೇತ್ರದ ಪರಿಪೂರ್ಣವಾಯಿನಂಚಿತ್ತಿನ ಆಡಳಿತದ ಜವಾಬ್ದಾರಿದೊಟ್ಟಿಗೆ ಇನಿ ಆತ ಮಲ್ಲ ಕ್ಷೇತ್ರ ಆದ ಮೆನಕೆರೆ ತಿದ್ಯಕಂಬಲ ಮಣ್ಣದ ಮಂಜುಟ್ಟಿ ಮಾರ್ಲಿರಿ ಪಣಪುನಾರ್ನ ಬಾರಿ ಚರಿತ್ರೆ ಮೂಲು ಏಪ ಕೇಂಡಲ ನಮಕ್ ಕೆಬಿಕಾವಡು ಮನಸ್ಸಿಗಾವಡ ಇಂಪಾದ ಮೂಡ್ದು ಬರ್ಕೊಂಡು ಅಂಚಿತ್ತಿನ ಪುಣ್ಯದ ಮಣ್ಣದ ಬಾರಿ ಕಾರಣಿಕದ ಚಾವಡಿದ ತಿದ್ಯಕಂಬಲದ ಗೌರವಾನ್ವಿತ ಶ್ರೀಮತಿ ಭಾರತಿ ಕರುಣಾಕರ ಶೆಟ್ಟಿ ನಮ್ಮೊಟ್ಟಿಗುಳ್ಳೆರು ತಿದ್ಯಕಂಬಲದ ಕುಟುಂಬದ ಆ ಈ ಒಂಜಿ ಸಂಸಾರ ಅಕುಲು ಬೊಂಬೈಡು ತನ್ನ ಉದ್ಯೋಗಡು ಅತ್ತಂಡ ತನ್ನ ಬದುಕನ್ನು ಕಟ್ಟದಿತ್ತಿರಂದಾಂಡ್ಲ ಈ ಕ್ಷೇತ್ರಗೂ ಬತ್ತದು ಆ ರೀತಿ ಸತ್ಯೋಳನ ಸೇವೆ ಮಲ್ಪೇರು ಅವು ಆರ್ಡನೆ ನಮ್ಮ ಪಾತ್ರೆಗೆ ಭಾರತೀಯಕ್ಕೆ ನಮಸ್ಕಾರ ನಮ್ಮ ಬಾರಿ ಪ್ರಾಚೀನವಾಯಿನಂಚತ್ತನ ಕ್ಷೇತ್ರ ಜುಮಾದಿ ಬಂಟನ ಸಾನ್ನಿಧ್ಯ ಐಟ್ ತಿದ್ಯ ಕಂಬಲದ ಚಾವಡಿ ಬಂಡ ಭಾರಿ ಕಾರಣಿಕದ ಬಂಟೆ ಬೊಗ್ಗುಣ ಚಾವಡಿ ಅಪ್ಪಗ ಅಂಚಿತ್ತಿನ ಬಂಟೆರ್ನಕ್ಲೆ ಒಂಜಿ ಬಂಟದ ವ್ಯವಸ್ಥೆ ಅವ ಅಂಚಿತ್ತಿನ ಈ ಕ್ಷೇತ್ರದ ಒಂಜಿ ಈ ಚಾವಡಿದ ಒಂಜಿ ಅಪ್ಪೆ ಬಂಡ್ರೆ ಇಂಕ್ಲೆ ಭಾರಿ ಖುಷಿ ಆಪುಂಡು ಮಸ್ತ್ ಅಪ್ಪೆಲ್ಲೂ ಚಾಕಿರಿ ಮಾಡ್ತೊಂದುಳ್ಳೇರು ಈ ಒಂಜಿ ಚಾವಡಿದ ಬಗೆಟ್ ತಿದ್ದೆ ಕಂಬಳದ ಬಗೆಟ್ ಅತ್ತಂಡ ನಮ್ಮ ಬೆನ್ನಿದ ಬಗೆಟ್ ಕಂಬಳದ ಬಗೆಟ್ ಬಂಡಿದ ಬಗೆಟ್ ದಾದ ಪಂಡ್ಪರಿ ಮಾತೆರೆಗಳೆಲ್ಲ ನಮಸ್ಕಾರ ಯಾನು ತಿದ್ದೆ ಕಂಬಳ ಕುಟುಂಬದಾಲ್ ಎಂಕು ಮುಲ್ತ ದೈವದೇವರನ ಭಾರಿ ಅನುಗ್ರಹ ಉಂಡು ಯಾನ್ ಪರ ಊರುಡು ಉಪ್ಪುನು ಆಂಡ ಯಾನ್ ವರ್ಷಗೊರ ಮುಲ್ತ ಪ್ರತಿ ವರ್ಷದ ಎಡ್ಡೆ ಕೆಲಸ ಮತ ಅನ್ನ ಎನ್ನ ಕುಟುಂಬ ಸಮೇತ ಯಾನ್ ಬತ್ತದ ಮುಲ್ತ ದೇವರನ್ನ ಸೇವೆ ಮಲ್ಪು ಯಾನು ಎಂಕು ಮುಲ್ತ ದೇವರನ ಅನುಗ್ರಹ ಮಸ್ತ್ ಎನ್ನ ಕೆಲವು ಸಮಯದ ಕೆಲವು ವಿಪತ್ತುಲೇನು ಪೂರ ಪರಿಹಾರ ಮಲ್ದಿನ ದೇವರನ ಶಕ್ತಿ ಎಂಕು ಮಸ್ತ್ ಉಂಡು ಯಾನೆನ್ನ ಜೋಕ್ಲೇನು ವರ್ಷಗೊರ ಮತ ಬನ್ನಾಗ ಲೆತೊಂಬತ್ತು ಮುಲ್ತ ಕಲ್ಚರ್ದ ವಿಷಯಡು ಪೂರ ಐಕಲೆಗೆ ಎಡ್ಡೆ ತಿಳುವಳಿಕೆ ಕೊರೊಂದಿಲ್ಲ ಜೋ ಎನ್ನ ಅಪ್ಪೆಮ್ಮನ ಸಮಯದಿಂಚಿ ಎಂಕು ಬೈದಿನೇನು ಎನ್ನ ಜೋಕ್ಲೆಗೆ ನಾನು ಒಂದುಳ್ಳೆ ಯಾನು ಇಡೀ ವರ್ಷಗೊರ ಯಾನ್ ಬನ್ನಾಗ ಎಂಕು ಮುಲ್ತ ಮಾತ ವಿಷಯಲುಂಟು ನಾ ಭಾರಿ ಖುಷಿ ಆಪುಂಡು ಮುಲ್ತ ಈ ಬೆನ್ನಿದ ವಿಷಯ ಈ ನಮ್ಮ ಸೌತದ ಕಲ್ಚರ್ ತುನಾಗ ಎಂಕು ಬಂದಾಗ ಅವಿನ ವರ್ಣನೆ ಮಲ್ಪರ ಪೂಜೆ ಆತು ಖುಷಿ ಆಪುಂಡು ಎಂಕು ಮುಲ್ತ ನಮ್ಮ ಜುಮಾದಿ ಬಂಟ ವರ್ಷಗೊರ ಆಪಿನ ಮುಲ್ತ ನೇಮ ಮುಲ್ತ ಜುಮಾದಿ ಬಂಟನ ಸೇವಾ ಎಂಕುಲ್ ಕುಟುಂಬದಕ್ಕುಲ್ ಪೂರ ಕುಡ್ದು ಐನು ಮಾಗಣದಕ್ಕುಲ್ ಸೇರ್ದು ಮಲ್ಪುನ ಅವೊಂಜಿ ಉತ್ಸಾಹ ಕಣ್ಣು ತುಂಬ ತೂವರೆ ಭಾರಿ ಖುಷಿ ಆಪುಂಡು ಆ ಸಮಯಡ್ ವಾ ಕಷ್ಟ ಇತ್ತಂಡಲ್ಲ ಒಂಜಿ ಬತ್ತು ಪೋಕ ಬನ್ಪಿನ ಮನಸ್ಸು ಬತ್ತದ ಜೋಕುಲ್ನ ಒಟ್ಟಿಗೆ ಬರ್ಪೆ ಮುಲ್ತ ಪುರ ಇಂಕಲ್ಲ ಆರಾಧ್ಯ ದೇವೆ ತುಳು ಕಲ್ಲುಟಿ ಪಂಜುರ್ಲಿ ಗುಲಿಗ ಪಂಜುರ್ಲಿ ಚಾಮುಂಡೇಶ್ವರಮ್ಮ ಗುಲಿಗ ಮೊಕಲ್ನ ಮಸ್ತ್ ಅನುಗ್ರಹ ಎಂಕಲೆ ಮಾತ ಉಂಡು ಅವೇನೇ ಎಂಕಲ್ನ ಜೋಕುಲಿಗೆ ಪೀಡಿ ಎಂಕುಲು ಕೊರಪಿನ ಸೇವೆ ಮಲ್ಪ ಕಲ್ಪುನ ಆಗಲೇ ಕಲ್ಚರ್ ಕಲ್ಪ ಅಮ್ಮ ಇತ್ತೆ ನಿಕಲು ದೂರದ ಮುಂಬೈಡುಳ್ಳಾರೆ ಮುಲ್ತ ಈ ವ್ಯವಸ್ಥೆಗೆ ಒಂಜಾತ್ ಬಂಡಿ ಉತ್ಸವ ಆಪುಂಡು ಈ ಸಂದರ್ಭಡು ನಿಖಲ್ನ ವಾ ರೀತಿದ ಕೊಡುಗೆ ಇಪ್ಪುಂಡು ಎಂಕಲ್ನ ದೇಹ ಹೊಡೆದುಲ್ಲ ಇಂಕಲೆಗೆ ತೀರ್ನೆ ಆತ ಎಂಕುಲ್ ಶಕ್ತಿ ಕೊರಪ ಸೇವೆ ಮಲ್ಪೋ ದೇವರ್ನ ಬೊಕ ಮುಲ್ತ ವಿಷಯ ಪನ ಇಂಕುಲ್ ಎಲ್ಲಿಡಿಂಚಿ ಕಲ್ತೊಂದು ಬೈದಿನ ಜೋಡು ದುಡ್ಡು ಹೊಡ್ದು ಧನ ಹೊಡ್ದು ಸೇವೆ ಇಂಕಲ್ಲ ಜೀವ ಹೊಡ್ದು ಆಯ್ನಾತ ಜೀವಮಾದಿ ಬಂಟೆಲ್ನ ಮತ್ತು ಸೇವೆಲ್ಲ ಇಂಕುಲ್ ಮಲ್ಪ ಇರ್ನ ಭಾರಿ ಖುಷಿಯಾಯಿನ ವಿಷಯದ ಅದಕ್ಕೆ ಅಂಟ ಎಂಗ್ಲೊಂಜಾತ್ ಕಾಸು ಕೊರಪ ಅಂದಿರು ಪಂಡಿಜರ್ ಎಂಗಲ್ ಬೆಗರು ಪಾಡ್ದು ಜುಮಾದಿನ ಸೇವೆ ಮಲ್ಪಂಡರು ಭಾರಿ ಮುಖ್ಯ ಒಂದು ಯಾಕೆಂಡ ಅಸಂಖ್ಯ ಜನಕ್ಕಳು ತೂಪನಂಚಿತ್ತನ ಮಾಧ್ಯಮ ಜುಮಾದಿ ಬಂಟೆ ನಿಕಲ್ನ ಅಪ್ಪೆನ ಚಾಕಿರಿ ನಿಕಲು ಮಲ್ಪರು ಇರ್ನ ದುಂಬದ ಪೀಳಿಗೆಗಳನ್ನ ಕಲ್ಪಾವರು ಬೊಂಬೈಡಿತ್ತಂಡ್ಲ ಇರೊಂದು ನಡಪಾವರು ಪಂಡರು ಇರೆ ಎಂಕಲ್ನ ಸಮಸ್ತ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ಉಡಲದಿಂಜಿನ ಕೃತಜ್ಞತೆದ ಸೊಲ್ಮೆರು ತಿದ್ಯ ಕಂಬಲದ ಚಾವಡಿ ಪಂಡ ಮಮಲ್ಲ ಕಾರಣಿಕದ ಚಾವಡಿ ತಾರಬರಿಟ್ಟು ಬಂಡಿ ಉತ್ಸವ ಆಪುಂಡು
ಆ ಕಾಲುಡು ಬಂಟೆ ಅಲ್ತ ಮಾಮಲ್ಲ ನುರ್ಕುಡು ಈ ಚಾವಡಿಗೆ ಬರ್ತದೆ ಪೇರು ಪರ್ದು ಇಡೀ ಕುಟುಂಬವನ್ನು ಅನುಗ್ರಹಿಸವನಂಚಿತ್ತನ ಚಾವಡಿ. ನಮ್ಮೊಟ್ಟಿಗೆ ತಿದ್ದೆ ಕಂಬಳದ ಕುಟುಂಬದ ಗೌರವಾನ್ವಿತ ಸದಸ್ಯರನಂಚಿತ್ತನ ಕೇಶವ ಶೆಟ್ಟರು ನಮ್ಮೊಟ್ಟಿಗೊಳ್ಳೆರು. ಆರಡ ತಾರಭರಿತ ಬಂಡಿ ಒಕ್ಕ ತಿದ್ದೆ ಕಂಬಳದ ನಡೆಕಲ ಇಪ್ಪನ ಸಂಬಂಧದ ಬಗೆಟ್ಟು ನಮ್ಮ ಪಾತ್ರಕತೆ ಮಲ್ಪಗ ಕೇಶವ ಶೆಟ್ಟರು ಮಲ್ಲ ಸೊಲ್ಮೇಲೆ ಭಾರಿ ಪ್ರಾಚೀನವಾಯಿನಂಚಿತ್ತನ ಈ ಕ್ಷೇತ್ರದ ನಮ್ಮ ಬಂಟೆ ಬರ್ಪನ ವೈಭವ ನಮ್ಮ ಚಾವಡಿದ ಬಗೆಟ್ ಇರ್ತಿರ್ಪವು. ತಾರಬರಿ ಪೇಜೋವರ ಮಾಗಣೆದ ಒಂಜಿ ಮಾಗಣೆ 5 ಗ್ರಾಮಗೂ ಸಂಬಂಧಪಟ್ಟ ಅಧಿಕಾರದ ಮಾಮಲ್ಲ ದೈವ ಜುಮಾದಿ ಬಟ್ಟೆ ಮೊಕಲ್ನ ಬಂಡಿ ಉತ್ಸವ ಕಾಲೋಡು ಬಂಡಿದ ವಲಸರಾಯಿ ಬೊಕ್ಕ ಜುಮಾದಿ ಬಂಟನು ಎಂಕಲ್ಲ ತಿದ್ದೆಗಂಪಲ ಚಾವಡಿಗೆ ಪೇರು ಬರ್ರೆ ಕಡಪುಡುವೆ. ಆ ಪೊರ್ತುಡು ಆ ಬಂಟೆ ಬರ್ಪಿನ ತೂಪಿನ ಎಂಕಲ್ಲ ಭಾಗ್ಯ ಅಂತ ಎಂಕಲು ಎನ್ನುವ ಬಂಟೆ ಬತ್ತದು ಎಂಕಲ ಚಾವಡಿ ಪೇರು ಪಾಡ್ದು ಇಡೀ ಕುಟುಂಬನ ಹರಸದು ಅಂಚನೆ ಆ ತಾರಭರಿತ ಕ್ಷೇತ್ರದ ಹೆಚ್ಚಿನ ಬೋರ ಬೇಲೆ ಆವಡೋ ಅಲ್ಪ ಹೆಚ್ಚಿನ ಬೋರ ಕಟ್ಟೆಲ್ಲ ನಡಪಡೋ ಐಟ್ ಇಡೀ ಕುಟುಂಬ ಪಾಲು ದೊತ್ತರ್ನಂಚಿನ ಒಂಜಿ ಭಾಗ್ಯವೆಲ್ಲ ಒದಗಾದು ಕೊಡ್ತೇರು. ಅಂಚದು ಎಂಕುಲು ಈ ವಿಷಯಡು ಮಸ್ತ್ ಪುಣ್ಯವಂತೇರು ಧನ್ಯವಂತೇರು. ಅಂಚನೆ ಎಂಕುಲು ತನುಮನ ಧನವಾದ ಆ ಜುಮಾದಿ ಬಂಟನ ಸೇವೆ ವಾಕಾರುಳ್ಳ ಮಲ್ಪೆರ ತಯಾರುಲ್ಲ ಬಂಡದು ಈ ಪೊರ್ತುಡು ಪನಂದುಲ್ಲ. ಕೇಶವ ಶೆಟ್ಟರೆ ನಮಕ್ ಭಾರಿ ಪ್ರಾಚೀನವಾಯಿನಂಚಿತ್ತನ 5 ಗ್ರಾಮ ಒಂಜಿ ಮಾಗನೆ ಮೂಲು ಇಡೀ ಊರುಗುಲ ಪಂಡ 5 ಗ್ರಾಮ ಒಂಜಿ ಮಾಗನೆಗಳ ತಿದ್ದೆ ಕಂಬಲಗಳ ವಾರೀತಿದ ಈ ತಾರಭರಿತ ಕ್ಷೇತ್ರ ತಿದ್ದೆ ಕಂಬಲದ ಇಲ್ಲು ತಾರಭರಿತ ಕ್ಷೇತ್ರ ಕೊಡ್ತು ಕಂಬಳ ಕಡ್ಡ ತಿದ್ದೆ ಕಂಬಲದ ಇಲ್ಲು ಅಂಚದು ತಾರಭರಿ ಕ್ಷೇತ್ರಡು ಮಸ್ತ್ ಎಂಕುಲು ಕೈತಲಿತ್ತದು. ಇಡೀ ಈ ಮಾಗಣೆಗೆ ಸಂಬಂಧಪಟ್ಟ ಗುತ್ತುಲೊಟ್ಟಿಗೆ ಸಮನ್ವಯತೆಯನ್ನು ಸಾಧಿಸುವುದು ಜುಮಾದಿ ಬಂಟನ ಓಪುರ ಧಾರ್ಮಿಕವಾದ ಕಾರ್ಯಕ್ರಮ ನಡಪಡ ಅವೇನು ಮಾತಿನ ಸೇರಿಸೋ ಒಂದು ಇದಿಬುಟ್ಟ ಜುಮಾದಿ ಮಲ್ಪೊಂದುಲ್ಲೆ ಎಂಕಲ್ಲ ಹಿರಿಯರ ಕಾಲೋಡೆಂಚ ಮಲ್ತೊಂದುಲ್ಲರ ಎಂಕುಲ್ಲಾಂಚನೆ ಮಲ್ತೊಂದುಲ್ಲ ಬೊಕ್ಕ ಲೆಕ್ಕ ಬೋಡೇನ ಪೂರ ರೀತಿದ ಚಾಕ್ರಿ ತಕಳ್ಳ ಬೊಕ್ಕ ಸಂಬಂಧಪಟ್ಟನಕಲ್ಲ ಮಾತಾಡಲ ಸಮನ್ವಯತೆಯನ್ನು ಬೊಕ್ಕ ಪ್ರೀತಿನ ಸಾಧಿಸೋದು ಕೆಲಸ ಕಾರ್ಯಗಳನ್ನು ಪೊರ್ಲುಡು ನಡಪುಲಕ ಆ ಜುಮಾದಿ ಬಂಟೆಕ್ಲೆ ಅನುಗ್ರಹ ಕೊಡ್ತೀರಿ. 5 ಗ್ರಾಮ ಒಂಜಿ ಮಾಗನನು ಆಳುನಂಚಿತ್ತಿನ ನೂದು ಮುಡಿಯರಿತ್ತ ಪಟ್ಟದಾರಿ ಜುಮಾದಿ ಆ ಕಾಲಗಟ್ಟೊಡ್ದಲ ಇತ್ತ ವೈಭವುಡು ಪೂರ ಭೂಮಿ ಅಕಲ್ನಕಲ್ನ ಪಾಲಾಣಲ್ಲ ತಿದ್ದೆ ಕಂಬಳದ ಒಂಜಿ ಯಜಮಾನಿಕೆಡು ಇಡೀ ಊರುನು ಪತ್ತೊಂದು ಬಾರಿ ವೈಭವುಡು ಜುಮಾದಿ ಬಂಟನ ಬಂಡಿ ಉತ್ಸವ ಜಾರಂದಾಯನ ಸೇವೆ ಚಾವಡಿದ ಸತ್ಯುಳ್ನ ಸೇವೆನ ಭಾರಿ ಅದ್ಭುತವಾದ ನಡಪ ಒಂದು ಹೋದ್ರೆ ನೆಕ್ಕ ಕಾರಣ ಇಡೀ ಊರದಕಲ್ನ ಐಕ್ಯಮತ್ಯ ಅಕಲಿನ ಮೋಕೆ ಮಲ್ಪನಂಚಿತ್ತಿನ ತಿದ್ದೆ ಕಂಬಳದ ಕುಟುಂಬದ ಒಂಜಿ ಮಲ್ಲ ಹೃದಯ ವೈಶಾಲ್ಯತೆ ಇಂಚ ಇಡೀ ಊರುನು ಕಟೊಂದು ಬೋಪನಂಚಿತ್ತಿನ ತಿದ್ದೆ ಕಂಬಳದ ಒಂಜಿ ಕುಟುಂಬದ ಬಗೆಟ್ ಬಾರಿ ಪೊರ್ಲುಡು ಕೇಶವ ಶೆಟ್ಟರು ತೆರಿಪಾಯರು ಅರೆಗ್ ನಮ್ಮ ಮಾತೆರ್ನವ ತಿರ್ದು ಕೃತಜ್ಞತದ ಸೊಲ್ಮೇಲನೆ ಸಂದೇಶ. ವೀಕ್ಷಕ ಬಂಧುಳೆ ತಿದ್ದೆ ಕಂಬಳದ ಕುಟುಂಬ ಬಂಡ ಒಂಜಿ ಪೂಪುರ್ಪದ ದೋಟ ಮೊಗಲು ಮಾತಿರ್ಲ ಆತ ಪ್ರೀತಿಡು ಆತಿ ಐಕ್ಯಮತ್ಯಡು ಕುಟುಂಬದ ಕುಲಿಪ್ಪುನಲ್ಕನೆ ಇಡೀ ಊರುನು ತನ್ನ ದೋಟದ ಪುರ್ಪೊಲು ಪನ್ಪುನಲ್ಕ ತರ್ಕೊಂದು ಬೋಪನಂಚಿತ್ತನ ವಿಶಾಲ ಮನಸ್ಸದ ಕುಟುಂಬ ತನ್ನ ಹಿರಿಯಾಕಲೆ ಗೌರವ ಕೊರೊಂದು ಕಿರಿಯಾಕಲೆಗೆ ಮಾರ್ಗದರ್ಶನ ಕೊರೊಂದು ದೈವದ ಅಸ್ತಿತ್ವ ಚರಿತ್ರೆ ಪ್ರಾಚೀನತೆ ಕಾರಣಿಕ ಐತ ಮೌಲ್ಯ ಒಂದಿನ ದುಂಬುದ ಪೀಳಿಗೆಗೆ ದಾಂಟವುನಂಚಿತ್ತನ ಕೆಲಸಲೇನೆ ಭಾರಿ ಅಚ್ಚುಕಟ್ಟಾದ ಮಲ್ಪ ದೈವದೇವರಿಗೆ ಎಂಚಿತ್ತನ ಸೇವೆಲು ಪುರ ಆವಡ ಐಟ್ಟು ಎಡಮೆದ 7 ಭಾಗದ ಆತ ಚುತಿದ ಅಂತನಕ ಸಂಪ್ರದಾಯಬದ್ಧವಾದ ಮಲ್ಪರು ಒಂದು ಬಾರಿ ಪ್ರಾಮುಖ್ಯ ಸಂಪ್ರದಾಯಬದ್ಧವಾದ ಮನ್ಪೆ ಅಂಚಿತ್ತಿನ ತಿದ್ದೆ ಕಂಬಳ ಕುಟುಂಬದ ಒಂಜಿ ಹಿರಿಯರಡ ಈ ಕ್ಷೇತ್ರುಡು ಇಡೀ ಊರು ಸೇರಿದ ಆಪನಂಚಿತ್ತಿನ ಚೌತಿ ಪರ್ಬ ಸಂಕ್ರಾಂತಿ ಕಟ್ಟಕ್ರಮದ ಬಗೆಟ ನಮ್ಮ ಪಾತ್ರೆಕತೆ ಮಲ್ಪಗ ನಮ್ಮೊಟ್ಟಿಗೆ ಗೌರವಾನ್ವಿತ ರಮೇಶ್ ಶೆಟ್ಟರ್ ನೆತ್ತ ತಿದ್ದೆ ಕಂಬಳ ಕುಟುಂಬಡು
ಪಿದೈದ ಚಾವಡಿ ನಡಪುನಂಚಿತ್ತಿನ ಪಂಜುರ್ಲಿಗೆ ಆವಡು ಕಲ್ಲುಟ್ಟಿಗೆ ಆವಡು ಗುಳಿಗೆ ಪಂಜುರ್ಲಿಗೆ ಆವಡು ಮುಕ್ಲೆ ಪೂರ ಸೇವೆ ಮಲ್ಪನ ಕರ್ತಾರೆ ಐತೊಟ್ಟಿಗೆ ಮೂಲ ಮಾತ ಪ್ರಸ್ತುತ ಹಿರಿಯರ ಅಗತ್ಯ ಪೋದಯಕ ಆರು ಮೂಲು ಅವೇ ನಡಪ ಒಂದು ಪೋಪನಾರ ಆಡ ಪಾತ್ರೆ ಕತೆ ಮಲ್ಪಗ ಪೂರ್ವಜರನ ಕಾಲಡು ತಿದ್ಯಾಮಲ ಬಂಡ ಮಾತ ಒಂದು ಎಂಕಲ ಜುಮಾದಿನ ಭಕ್ತಿಡು ಎಂಕಲಗಳು ಪುದಾರುಂಟಿ ಮಾಗನೇಡು ಎಂಕಲ್ನ ಪೂರ್ವಡು ಮೆರೆನಾರು ಈ ತಾರಪಡ್ತ ಸಾನೋಗು ಬಾರಿ ಸೇವೆ ಮಲ್ದಿನ ಮಂಜೋಟಿ ಮಾಡ್ಲೇರು 5 ಬಕ್ಕ ಅಜ್ಜಿರಜ್ಜಿಯರು ಅಂಚನೆ ಶಾಂತ ಕಿನ್ನೇರು ಬಕ್ಕ ವಿಠಲ್ ಶೆಟ್ರು ನಾಗಪ್ಪ ಪಕ್ಕ ಎಂಕಲ ಮಾಮು ಶಂಕರ್ ಶೆಟ್ರು ಮಕ್ಕಳು ಮಾತ ಈ ತಿದ್ದಾಂಬಲದ ಕೀರ್ತಿನ ಮೆರೆಪಾಯನಗಳು ಗಡಿ ಬರ್ತದೆ ಅಂಚನೆ ಇತ್ತ ಸದ್ಯ ಗಡಿ ಆತಜಿ ನನ್ನ ಆಯರುಂಡು ಅಂಚನೆ ಮುಲ್ತ ಕೆಲಸೋಣಿತ್ತೆ ಅಲ್ತ ಎಂಕ್ಲೆಗೆ ಬಕ್ಕೊಂದಾಣೆ ಪಣ್ಣಾಗ ಆ ತಾರಪಡ್ತ ಆ ಮಾಮಲ್ಲ ಕ್ಷೇತ್ರದ ವ್ಯವಸ್ಥಾ ಎಂಡೋಮೆಂಟ್ ಅವು ಆಯ್ತು ಅಧಿಕಾರಿಗಳು ಎಂಕಲ್ ಉಂಡಿತ್ತೆ ಅಧ್ಯಕ್ಷ ಸ್ಥಾನ ಮಾತ ಮಾಗಣ್ಣ ಪತ್ತೊಂದು ಎಂಕಲ್ ಒಪ್ಪು ತಪ್ಪಾದು ಹೋಗುದಿಲ್ಲ ಎಂಕಲ್ನ ಮುಲ್ತ ಈ ಚಾವಡಿ ದಾಣೆ ಪಣ್ಣ ಎಂಕಲ್ನ ಮುಲ್ತು ಹೆಚ್ಚೆ ಎಂಕಲೇ ಅಲ್ತ ಸಂಬಂಧ ಅಲ್ತ ಚೌತಿ ಪರ್ಬ ಅಂಚನೆ ಪರ್ಬ ಎಲ್ಲ ಪರ್ಬ ಬರಂಡು ಚೌತಿ ಅಂಚನೆ ಮುದ್ದಿಂತ ಒಳಸರಿದ ಸೇವೆಂಡು ಏಪ್ರಿಲ್ ಐಟು ಮಾತ ಎಂಕಲು ಈ ಇಡೀ ಕುಟುಂಬ ಐಟು ಪಾಲ್ಗೊಳ್ಳುವುದು ಜುಮಾದಿನ ಸೇವೆ ಮಲ್ತೊಂದಿಲ್ಲ ಎಂಕಲೆ ಆ ಭಾಗ್ಯವನ್ನು ಜುಮಾದಿ ಕೊಡ್ತೀವಿ ಯಜಮಾನ್ರೆ ನಮ್ಮ ತಿದ್ದಂಬಲ ಚಾವಡಿ ಅಂದು ನಮ್ಮ ಜುಮಾದಿ ಬಂಟನ ಚಾವಡಿ ಮಾಡಲ ಜುಮಾದಿ ಬಂಟನ ಚಾವಡಿ ಆ ಸತ್ಯುಳೆಗೆ ಮೂಲು ದಾತಪೂರ ಸೇವೆ ವಿಶೇಷ ಸೇವೆ ಎಂಕಲಿಗೆ ಪ್ರಧಾನವಾದ ಜುಮಾದಿ ಎಂಕಲೆ ಅಪ್ಪೆಲಕ ಎಂಕಲು ಮುಲ್ತ ಆಮೆ ಬತ್ತಲ ಮತ್ತು ಸಂಕ್ರಾಂತಿ ಬಾಕಿದಿ ಪೂಜಾ ಅಂಚ ಪ್ರತಿ ಎಂಕಲ ಕುಟುಂಬದ್ದು ಮಾತ್ರೆಲ್ಲ ಹೆಚ್ಚಿನ ಅಂಶ ಓಮಂಚಜ್ಜೆ ನಡೆದಪ್ಪ ಮೂರು ಬಕ್ಕ ಮುಲ್ತ ನಮ್ಮ ಭೂತದ ಪಕ್ಕ ಅವಳ ನಾಗದೇವರು ಬಕ್ಕ ಜುಮಾದಿ ಪಂಚಗಜ್ಜ ಹೆಚ್ಚಿನ ಅಂಶ ಮೂರು ಓಮಂಚಜ್ಜೆ ಯಾಪಳ ಒಂದು ಕುಟುಂಬದ ಸದಸ್ಯರನ್ನ ಪರವಾದ ಬಂಡಿ ದಾಂಡಿ ಪೇರ್ಪಟ್ಟಣಾಗ ಅವಳ ಎಂಕಲೆ ಬಾರಿ ಮುನ್ನ ಚಾವಡಿ ಮತ್ತು ಸಿಂಗಾರ ಒಂದು ಎಂಕಲು ಬಂಟೆ ಬಣ್ಣಾಗ ಎಂಕಲು ಮಾತ ಪೂಟು ಮಾತ ಸಿಂಗಾರ ಒಜ್ಜಾಲ್ನ ಅವಳ ಎಂಕಲೆ ಬಾರಿ ಮಲ್ಲ ಒಂದು ಪರ್ಬದಲ ಕಣಿ ಅಂಚ ಭಾರಿ ಪೊರ್ಲುಡು ಚಾವಡಿದ ಕಟ್ಟಕ್ರಮದ ಬಗೆಟ್ ವಂಶವಾಹಿನಿಯ ಬಗೆಟ್ ತೆರಿಪಾಯರೆ ಇದಕ್ಕೆ ಸಮಸ್ತ ವೀಕ್ಷಕ ಬಂದು ನಾವು ತಿಳಿಸ ಮಾತ ತುಳುನಾಡು ಬಂಧುಗಳೇ ಎಂಕಲ್ನ ಪ್ರಣಾಮ. ನಮಸ್ಕಾರ. ಬಾರಿ ವಿಶೇಷವಾದ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಂದೈತ ಮಲ್ಪುನಂಚಿತ್ತನ ದಾಖಲೀಕರಣ ಯೋಜನೆದನ್ವಯ ತುಳುನಾಡದ ಬಾರಿ ಪ್ರಾಚೀನ ದೇವಸ್ಥಾನ ದೈವಲ್ಯದ ದಾಖಲೀಕರಣ ಮಲ್ತೊನಡು ಆ ಮುಖೇನ ನೆತ್ತ ಕಾರಣಿಕನು ಒಂಜಾತ್ ದುಂಬುದ ಪೀಳಿಗೆಗೆ ಪರಡವಡು ಪಣಪುನಂಚಿತ್ತನ ಅಂಗಡು ಕಟ್ಟಿನಂಚಿತ್ತಿನ ತುಳುನಾಡ ದೈವಲ್ಯ ಪಣಪುನಂಚಿತ್ತನ ಕಾರ್ಯಕ್ರಮಡು ತಾರಭರಿತ ಕ್ಷೇತ್ರದ ತಿದ್ಯ ಕಂಬಳದ ಒಂಜಿ ಆಡಳಿತ ವ್ಯವಸ್ಥೆದ ಯಜಮಾನೆ ಆದಿಪ್ಪುನಂಚಿತ್ತಿನ ಗೌರವಾನ್ವಿತ ರಮೇಶ್ ಶೆಟ್ರಿನ ಇತ್ತೆ ನಮ್ಮ ಗೌರವ ಮಲ್ಪೆರುಳ್ಳ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪುನಂಚಿತ್ತಿನ ಈ ದಾಖಲೀಕರಣ ಯೋಜನೆ ಸರ್ಕಾರ ಮಟ್ಟದ ಈ ಗೌರವನು ನಮ್ಮ ಸಂದೈತ ಮಲ್ಪನಂಚಿತ್ತನ ಪೊರ್ತುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಪದುಕೆರಾಯನಂಚಿತ್ತನ ಶ್ರೀ ನಾಗೇಶ್ ಕುಲಾಲ್ರು ನಮ್ಮೊಟ್ಟಿಗುಳ್ಳೆರು ಅಂಚನೆ ತಿದ್ದೆ ಕಮಲ ಕುಟುಂಬದ ಮಾತಾ ಸದಸ್ಯರು ನಮ್ಮೊಟ್ಟಿಗುಳ್ಳೆರು ಈ ಸಂದರ್ಭದ ಮೇರಿನ ಗೌರವ ಮಲ್ಪನ